ಒಡಿಪು ಜಿಲ್ಲೆದ ಮಲ್ಪೆಡ್ ಗುಂಡಿಕಡಲ ಮೀನು ಪತ್ತೆರೆ ಪೋದು ತೋಜಂದೆ ಆದಿತ್ತಿನ ಸುವರ್ಣ ತ್ರಿಭುಜ ಓಡದ ಕೆಲವು ಬಾಗಲು ಮಹಾರಾಷ್ಟ್ರದ ಕಡಲು ಮಲ್ವಾನ್ ಪ್ರದೇಶಡು ತೋಜಿದನ. ಒಟ್ಟು 7 ಜನ ಮೀನುಗಾರರು ತೋಜಂದೆ ಆದಿತ್ಯರು. 4 ತಿಂಗಳು ಮಲ್ಪೆದ ಬಂದರಿಡ್ದು ಕಡಲ ಮೀನುಗಾರಿಕೆಗೆ 7 ಜನ ತೊಟ್ಟುಗು ಪೋಯಿನ ಸುವರ್ಣ ತ್ರಿಭುಜ ಯಂತ್ರ ಓಡ ಮಹಾರಾಷ್ಟ್ರದ ರತ್ನಗಿರಿಟು ತೋಜಂದೆ ಆದಿತ್ತನ. ಯಂತ್ರ ಓಡದ ಯಜಮಾನೆ ಒಡಿಪುದ ಚಂದ್ರಶೇಖರ್, ಮೀನು ಪತ್ತುನ ಕೆಲಸದ ದಾಮೋದರ್, ಲಕ್ಷ್ಮಣ, ಸತೀಶ್, ರವಿ, ಹರೀಶ್, ರಮೇಶ್, ಜೋಗಯ್ಯ ಇಂಚ ಒಡಿಪು ಜಿಲ್ಲೆದ ಇರುವೆರು ಉತ್ತರ ಕನ್ನಡದ 5 ಜನ ಓಡೊಡಿತದು ತೋಜಂದೆ ಆತೆರ. ಮೀನುಗಾರರನ ಓಡುನು ನಾಡುನ ಕೆಲಸ ಬಾರಿ ಬಿರ್ಸಿಡ ನಡೆತದಿತ್ತಂಡೋ. ಹೋರಾಟ ಸರಕಾರಗೂ ಒತ್ತಡ ಹೆಚ್ಚಾದಿತ್ತಂಡೋ. ಆಂಡಲ ಓವೆ ಗುರ್ತು ಸುದ್ದಿ ತಿಕ್ಕಂದೆ ಮೀನುಗಾರರನ ಇಲ್ಲಲ್ದಕುಲು ಎಕ್ಕಂದಿಡುಲ್ಲೆರ. ಇತ್ತೆ ಓಡದ ಕೆಲವು ಬಾಗಲು ಮಹಾರಾಷ್ಟ್ರದ ಮಲ್ವಾನ್ ಕೈತಲ್ ಕಡಲಡು ತೋಜಿದಂಡ. ಕಡಲ್ದ ಉಲೈ ಅಚ್ಪ ಎಲ್ಪ ಮೀಟರ್ ಗುಂಡಿಡು ಒಂದು ತೋಜಿದಂಡ. ಮುರ್ಕುನ ಬಿರ್ಸೆರು ಒಂದು ಸುವರ್ಣ ತ್ರಿಭುಜ ಓಡದ ಬಾಗಲೊಂದು ನಿಘಂಟು ಮಲ್ತದೆರ. ಆಂಡ ಮೀನುಗಾರರು ಸೈದಿರು ಪನ್ಪುನವು ಹೆಚ್ಚಿನ ಶಾನಿಗಂಟಾತಂಡ.